ನಮಸ್ತೆ ಮಾತೆರೆಗ್ಲ. ಎಂಕುಲು ಆಲಡೆ ಪೋವೊಂದುಲ್ಲ. ಆಲಡೆ ಪನ್ನ ಈ ತುಳುನಾಡ್ದ ಉಂಡತೆ ಈ ಸಂಸ್ಕೃತಿನ ಏತ್ ಪಂಡಲ ಯಾವ್ಜಿ. ಆಲಡೆ ಪನ್ನ ತುಳುತಗಲೆಗ್ ನಮಕ್ ದೈವ ದೇವೆರ್ನ ಬೊಕ ಆಲಡೆ ನಮ್ಮ ಮೂಲ ಆದಿ ಅಡೆಗ್ ಮಾತ ಕೋಡಿಗ್ಲ ನಮ್ಮ ವರ್ಷೊಗು ಒರ ಪೋವಡೆ ಮೂಲಗ್ ಆದಿಗ್ ಮಾತ. ಆದಿ ಪನ್ನಗ ಈ ಕುಲದೇವೆರ್ ಪೇರತ ಮೂಲ ಪನ್ನಗ ಆದಿ ಪನ್ನಗ ಆಲಡೆ ನಮ್ಮ ತುಳುತಗಲ್ನ ಸಿರಿ ಜಾತ್ರೆ ಮಾತ ಆಪುಂಡತ. ಅಂಚ ಆಲಡೆ ಮೂಲು ಸಿರಿ ಜಾತ್ರೆ ಆಪುಜಿ ನಮ್ಮಲ್ಪ. ನಮ್ಮಲ್ಪ ಉಂದು ಏನ ಪನ್ಪೆರ್ ಆಲಡೆ ಎಂಕಲ್ಲ ಬೆಳ್ಳಿ ಬೆಟ್ಟುಡು ಮುಲ್ಪ ಏನಲ ಆಲಡೆಡ್ ವರ್ಷಗೊರ ಜಾತ್ರೆ ಆಪುಂಡು. ಕೋಲ ಮಾತ ಇಪ್ಪುಂಡು, ಬಲಿ ಕೋಲ. ಎಂಕಲ್ಲ ಬೆಳ್ಳಿ ಬೆಟ್ಟು ಪಂದ್ ನಂದಿಕೂರುದಲ್ಪ ಬರ್ಪುಂಡು ಆಲಡೆ. ಏನಲ್ಲ ನಮ್ಮ ಪರಕೆ ಬಂದಿತ್ತಡ ಅಲ್ಪ ಬೊಳ್ಳಿತ ಸರ್ಗೆ ಬಂಗಾರದ ಬೊಳ್ಳಿದ ತಗಡ್ ಪುಂಡಿ ಪನವು ಪೂರ ಪಾಡುವೆರ್. ಪುಂಡಿ ಪನವು ಪನ್ನಾಗ ಚಿಲ್ಲಾರಿ ಪುಂಡಿನ ಐಕ್ ಪಾಡುವೆರ್. ಪನ್ನ ಏನಲ್ಲ ಹುಷಾರಿಜ್ಜಿಡ ಬೊಕ ಪೊದು ಆತುಜಿಡ ಏನಲ್ಲ ನಮ್ಮ ಕೆಲಸ ಆಜಿಡ ನಮ್ಮ ಆದಿಗ್ ಮಾತ ಪರಕೆ ಪನ್ಪೆರ್. ಬೊಕ ಮದ್ಮೆ ಫಿಕ್ಸ್ ಆಯಿನದಾಗ ಪೊಸ ಬಾಲೆನ್ ಮಾತ ಆದಿಗ್ ಲೆಸೊಂದು ಪೋಪೆರ್. ಅಂಚ ತುಳುತಗಲ್ನ ಉಂಡತ ಏತ್ ಪಂಡಲ ಯಾವ್ಜಿ. ವರ್ಷಲ ಪೋಪ ನಮ. ಕೆಲವು ಸರ್ತಿ ನಡು ನಡುಟ್ಲ ಯಾಪಲ ಪೋರೆ ಇತ್ತಂಡ ಕೈ ಮುಗ್ಗ್ಯರ ಇತ್ತನ ಬರ್ಪ. ಐಟ್ ನಮಕ್ ಮಸ್ತ್ ದೇವೆರ್ನ ಉಂದು ಸಿಕ್ಕುಂಡು ಪನ್ನಗ. ಬೊಕ ನಮ್ಮ ತುಳುಟು ಆಂಜೋಕುಲವಡ್ ಪೊಂಜೋಕುಲವಡ್ ಅಗಲ್ನ ಪುಟ್ಟುದಿನ ನಮ್ಮ ಇಲ್ಲದ ದೈವ ದೇವೆರ್ ಊರ್ದ ಬೊಕ ನಮ್ಮ ಆಲಡೆದ ಐಡ್ ಬೊಕ ಮೂಲದಡೆ ಮಾತ ಪೋಡು. ಇತ್ತೆ ಮದ್ಮೆ ಬೊಕ ಬುಡೆದಿಲ್ಲದ ಇದಕ್ಕೆ ಪೋಪೆರ್. ಐಡ್ ಬೊಕ ಪೊಣ್ಣುಲೆನ ಉಂದೆಕ್ ಪೋಪೆರ್ ಜಾಸ್ತಿ ಆದ್ ಜೋಕುಲೆನ ಮಾತ ಲೆಸೊಂದು. ಆಂಡ ಆಂಜೋಕುಲು ಅಂಚೆ ನಗಲ್ ನಗಲ್ನ ಇಲ್ಲದ ಪುಟ್ಟುದಿನ ಅಗಲ್ನ ಕುಟುಂಬದ ದೈವ ದೇವೆರ್ ಆಲಡೆ ಊರ್ದೆಕ್ ಮಾತ ಪೋಂಡ ಎಡ್ಡೆ. ಅಂಚನೆ ಅಲ್ಪ ಪೋದು ತೂಪೆ ಏನ ಶೂಟಿಂಗ್ ಮಲ್ಪರೆ ಆಪುಂಡು ಏನ ಪಂದ್. ಬೊಕ್ಕ ಆಲಡೆದ ತೋಜವೆ ಏತ್ ಆಪುಂಡು ಆತ್ ಶೂಟಿಂಗ್ ಮಲ್ಪೆ. ಆಂಡ ಮಲ್ಪೆ ತೂಪೆ ಎಂಚ ಆಪುಂಡು ಪಂದ್. ನಮ್ಮ ಇಲ್ಲಾಡ್ ಮಲ್ಲಿಗೆ ಆತುಂಡು ತೂಲೆ. ಒಂಜಿ ಚೆಂಡು ಮಲ್ಲಿಗೆ ಆತುಂಡು. ಅವೇನೆ ಪಸೊಂದು ಪೋವೊಂದುಲ್ಲ ನಮ್ಮ ಇನಿ. ಅವೇನು ಶೋಕ್ ಮಲ್ತ್ ಕಟ್ಟುದೀತೆರ್ ಅಮ್ಮ. ತೂಲೆ ಚೆಂಡುಲ ಪಾಡ್ದಿತ್ತೆರ್. ಅಂಚ ಬುಡ್ಪ ತೋಜಾರೆ ಆಪುಜಿ ಕುಡ ದೆತ್ತೊಂಬಿನೆಕ್ ಯಾನೆ ಉಂದು ಇಲ್ಲದಾನೆ ಪಸೊಂದು ಪೋಪೆ ಮಲ್ಲಿಗೆ ಪಂದ್. ನಮ್ಮನೆ ಕಟ್ಟುದಿನ ಮಲ್ಲಿಗೆ. ಅಂಚ ಪಿದಾಡಿಯೆ ನಮ್ಮನೆ ಇಲ್ಲ ಬತ್ತದು ಪಿದಾಡೊಂದುಲ್ಲೆ ಎನ್ನ ಇಲ್ಲಾಡ್ದು. ಅಂಚ ತೂಕ ಆಲಡೆ ಪೋದು ಅಲ್ಪ ಏತ್ ಪೂರ ಶೂಟಿಂಗ್ ಮಲ್ಪರೆ ಆಪುಂಡು ಏನ ಪಂದ್ ತೂದು ನಿಗಲೆಗ್ ಆಯಿನಾತ್ ತುಳುನಾಡ್ದ ತೋಜವೆ. ತುಳುನಾಡ್ದ ತೋಜಲೆ ಪಂದ್ ಮಸ್ತ್ ಜನ ಪಂತೇರು. ತುಳುನಾಡ್ದ ಬಗ್ಗೆ ತೋಜಲೆ, ತುಳುನಾಡ್ದ ಎಂಕಲೆಗ್ ತುಳುನಾಡ್ದ ಪೂರ ತೋಜಲೆ ಪಂದ್. ಐಕೆ ಯಾನ್ ಆಯಿನಾತ್ ಒಂತೆ ಒಂತೆ ಆಂಡಲ ಅಲ್ಪ ಪೋದು ಶೂಟಿಂಗ್ ಮಲ್ಪರೆ ಇತ್ತುಂಡ ಬುಡಿಯೆರಡ ಶೂಟಿಂಗ್ ಮಲ್ಪೆ. ಬುಡುಪೇರು ಅಲ್ಪ ದಾಲ ಅಂಚ ಇಜ್ಜಿ. ಓಕೆ, ಅಡೆ ಪೋದು ನನ ಯಾನ್ ಮುಟಿ ಬೊಕ ತೋಜವೆ ವೀಡಿಯೋಸ್. ಕುತ್ಯಾರಾದ್ ಶಿರುವಾದ್ ಕುತ್ಯಾರಾದ್ ನಮ ಒಂದು ಏನ ಅನ್ಪೇರೆ ಐಕ್ ದುಂಬು ಪೋನಗ ಮುದರಂಗಡಿ ಆದ್ ಒಂತೆ ದುಂಬು ಪೋನಗನೇ ಒಂಜಿ ನಾಲೈನ್ ಕಿಲೋಮೀಟರ್ ಪೋನಗನೇ ಆಲಡೆ ಆದಿ ತಿಕ್ಕೊಂಡು. ನಮ್ಮ ಬೆಳ್ಳಿಬೆಟ್ಟು ಬೊಳ್ಳೆಟ್ಟು ನಂದಿಕೂರುಗು ಕೈತಲ್ ಆಪುಂಡು. ಉಂದು ಸಿರಿ ಉಂಡತೆ. ಸಿರಿ ತುಳುನಾಡ್ದ ಅಪ್ಪೆ ಸಿರಿ ಸತ್ಯದ ಒಂಜಿ ಪೊಂಜೋವು. ಆರ್ನ ಅಲ್ಲ ಮಗೆ ಕುಮಾರೆ. ಕುಮಾರೆ ಮಾಯಾತಿನ ಜಾಗ. ಬಾರಿ ಕಷ್ಟ ತಿಕ್ಕೊಂಡು ಸಿರಿಕ್. ಸಿರಿ ಬಾರಿ ಕಷ್ಟ ಬರ್ಪೇರು ಜೀವನೋಡು. ಐತ ಬೊಕ್ಕ ಅರ್ನ ಜೀವನೋಡು ನಾನಾ ನಮೂನ್ದ ಕಷ್ಟಲ್ ಬರ್ಪ. ಪಿಕ್ಚರ್ ಉಂಡು, ತುಳುನಾಡ್ದ ನಮ್ಮ ಸಿರಿನ ಪಿಕ್ಚರ್ ಉಂಡು. ಅವೇ ಉಂದೇ ಜಾಗಡ್ ಕುಮಾರೆ ಮಾಯಾತಿನಿ. ಕಂಚಿದ ಕೋರಿಯಾದ್ ಅಲ್ಪ ಒಂಜಿ ಮರ ಉಂಡು. ಆ ಮರಟ್ ಕಂಚಿದ ಕೋರಿಯಾದ್ ಕಾಂಡೆ ಕಿಲೆದಿನ ದುಂಬುದಕುಲು ಕೇಂದೇರ್ ಪಂದ್ ಅವ್ಲು ಎಂಕಲೆ ಪಂಡೇರ್. ಯಾನಿತ್ತೆ ಪಾರ್ಕಿಂಗ್ ಪೋವೊಂದುಲ್ಲೆ. ಉಂದೊಂಥರ ಗುಡ್ಡ ಕಾಡು ಪ್ರದೇಶ ಬೆಳ್ಳಿಬೆಟ್ಟುಡು. ಏತ್ ಶೋಕುದ ಜಾಗಡ್ ಪೋದು ಮಾಯ ಆತೇರ್ ತೂಲೆ. ಐತ ಬೊಕ್ಕ ಈತ್ ಇತಿಹಾಸ ಉಂಡು ಈ ಜಾಗಗ್. ಮಣ್ಣುದನೇ ನೆಲ. ಐತ ಬೊಕ್ಕ ಕಾವೆದನೇ ಉಂದು ದೈವದ ಜಾಗ. ಇಂಚನೆ ಇತ್ತಂಡ ಖುಷಿ ಆತೆ ನಮಕ್. ಅವು ಜೀರ್ಣೋದ್ಧಾರ ಮಲ್ತುದು ಐತ ಬೊಕ್ಕ ಐಟ್ ಜಿಗಿ ಬಿಗಿದ ಲೈಟ್ ಅವು ಉಂದು ಮತ್ತ ಇತ್ತೆದ ದೇವಸ್ಥಾನಡ್ ಮಲ್ಪುವೆರ್. ಐಡ್ದ್ ಉಂದು ಏತ್ ನೆಮ್ಮದಿ ಕೊರ್ಪಿನ ಒಂಜಿ ಜಾಗ ತೂಲೆ. ಇತ್ತೆ ಒಂದು ಜೀರ್ಣೋದ್ಧಾರ ಮಲ್ಪ ಪಾರ್ಕಿಂಗ್ ಉಲ್ಲ ಎಂಕುಲು. ಇತ್ತೆ ದೇವಸ್ಥಾನ ಪೋಡಾತೆ, ದೂರ ಉಂಡು ಪಾರ್ಕಿಂಗ್, ದೂರ ಉಂಡು. ಬೊಳ್ಳಿದ ಸರ್ಗೆ, ಬೊಳ್ಳಿದ ಎಲ್ಲೆಲ್ಲಿಯ ವಸ್ತು, ತಗಡು, ಪಾಪೆ, ಅವು ನಾಗನ ಅವು ಒಂದು ಮಾತ ಹೆಡೆ ಸಿಕ್ಕುಂಡು ಅಂತ ತೋಜೆ ತುಲೆ. ಅವು ಉಂಡತ. ಇತ್ತೆ ನಮ್ಮ ಜೋಕ್ಲಿಗೆ ಇಲ್ಲಡ್ ಸೌಖ್ಯ ಇಜ್ಜಿಡ, ಪೆತ್ತ ಕೈ ಕಂಜಿಗೆ ಸೌಖ್ಯ ಇಜ್ಜಿಡ, ಪರಬೇರೆಗೆ ಸೌಖ್ಯ ಇಜ್ಜಿಡ, ದಾಲ ಅಚಾನಕ್ ಆದ್ ಮಲ್ಲ ಒಂಜಿ ದಾಲ ತೊಂದರೆ ಬರ್ಪುಂಡು ನಮಕ್ ಸೌಖ್ಯದಾಂತಿನಲ್ಲಿ ಉಂದೆ ಪಣ್ಣಿ. ಅಪಗ ನಮ್ಮ ನಮ್ಮ ಆದಿಗೆ ಪರಕೆ ಪನೋಡು. ಪರಕೆ ಪಂದು ಬಾಲೆ ಆತುಜಿಡ, ಬೊಕ್ಕ ನಮ್ಮ ಒವ್ಲ ಒಂಜಿ ಬೋಡಾಂಡ ವಸ್ತು, ನಮಕ್ ಬಿಸ್ನೆಸ್ ಇಜ್ಜಿ, ಏನಲ ನಮಕ್ ತೊಂದರೆ ಆಪುಂಡು. ಅದಾಗ ನಮ್ಮ ಆಲಡೆಗ್ ಪನ್ಪೇರು ಪರಕೆ. ಬೊಕ್ಕ ಕುಡು ಪಾಡುವೆ ಪನ್ಪೇರು. ಈ ಪೆತ್ತಕಾಯಿ ಕಂಜಿ ಸೌಖ್ಯ ಇಜ್ಜಿಡಲ ಕುಡು ಪಾಡುವೆ ಪನ್ಪೇರು. ಐತ ಬೊಕ್ಕ ತಾರೈ ಕುಡು ಅಲ್ಪ ಒಂಜಿ ಮಣ್ ಮರತ ನಂದಿಕೋಣ ಲೆಕ್ಕ ಉಂಡತೆ, ಆನ್ ತೋಜಾಯ ವೀಡಿಯೋಡು. ಐಟ್ ಪೋದು ಪರಕೆ ಪಾಡುವೆರ್. ನಿಗಲ ನಿಗಲ ಆದಿಡ್ ಇಂಚಿನ ಇಪ್ಪು ಅವೇನ್ ಮಲ್ಪುಲೆ. ಬೊಕ್ಕ ಇಂಚ ಸಿರಿನ ಉಂಡತೆ, ಒಂದು ಸಿರಿ ಕುಮಾರೆ ಮಾಯಾತಿನ ಜಾಗ ಬೆಳ್ಳಿ ಬೆಟ್ಟದ ಆದಿಗ್ಲ ಬತ್ತದು ಮಲ್ಪೊಲಿ. ನಮ್ಮ ನಮ್ಮ ಈ ಕುಟುಂಬಡು, ನಮ್ಮ ನಮ್ಮ ಫ್ಯಾಮಿಲಿಗೆ ಒಂಜಿ ಆದಿ ಇಪ್ಪುಂಡು. ಅಡೆಗ್ ಪೋದು ಮಲ್ತುಂಡ ಮಸ್ತ್ ಎಡ್ಡೆ. ಯಾನ್ ನನೊರ ನಿಕಲೆಗ್ ಫುಲ್ ಸ್ಟೋರಿ ಪನ್ಪೆ. ಒಂದು ಅರ್ಜೆಂಟ್ ಅರ್ಜೆಂಟ್ ದುಂಬುಡು ಯಾನ್ ಪೋದು ಮಲ್ತೀನಿ. ತುಲೆ ಮುಲ್ಪ ದೈವದಲ ಉಂಡು, ದುಂಬುದ ಸ್ಟೈಲ್, 80 ವರ್ಷದ ದುಂಬುಂದು ಪಂಡೇರ್ ಎಂಕ್. ಅವು 80 ವರ್ಷನ 200 ವರ್ಷನ ಏನಂದು ಗೊತ್ತಾಯ್ಜಿ ಎಂಕ್. ಆರ್ ಅಜ್ಜೆರ್ ಪಣ್ಣಿ. ಅಲ್ಪ ಮೈಕ್ದ ಸೌಂಡು ಬೊಕ್ಕ ದೇವೆರ್ನ ಭಜನೆದ ಸೌಂಡ್ ಪೂರ ಇಪ್ಪನ. ಎಂಕ್ ಅಗುಲು ಪಾತೆರ್ನ್ಯನೇ ರೆಕಾರ್ಡ್ ಮಲ್ಪರೆಗ್ ಆತುಜಿ, ವೀಡಿಯೋಲ ಮಲ್ದುಜಿ ಯಾನ್. ಉಂದು ಕುಮಾರೆ ಬ್ರಹ್ಮೇರ್ ಈಶ್ವರನ ರೂಪೊಡು ಉಲ್ಲೆರ್. ಕುಮಾರನನೇ ಉಂದುಗೆ ಜಾಗಗೆ. ಅಲ್ಪ ಮರ ಉಂಡತೆ, ಅವು ಮರಟ್ ಮಾಯಾತಿನಿ ಮರ ಆದ್ ತೋಜುಂಡು ನಮಕ್ ರೂಪ ಪನ್ಪೆರ್. ಆ ಮರಟೇ ಕುಮಾರನ ಒಂಜಿ ಕಳೆ ಉಂಡು ಪಂದ್. ಅಲೆ ಆ ಬರಿಟ್ ಒಂಜಿ ಮರ ಉಂಡು, ಬೊಕ್ಕ ಯಾನಿಗಲೆ ಕರೆಕ್ಟ್ ತೋಜವೆ. ಉಂದು ಕೊಡಿ ಮರ. ವಾ ದೇವಸ್ಥಾನ ಕೊಡಿ ಮರ ಮೇನ್. ಲೈನ್ ಒಂತೆ ಉದ್ದ ಇತ್ತು. ನೆಟೆ ಪಿರವುಡು ಉಂತು ದಿನಕುಲು ಎಂಕಲೆಗ್ ಅಮ್ಮ ಪುರೇನಂತ ತೂದು ಬಲೆ ಪಂಡೇರು. ಯಾನ್ ಬೊಕ್ಕ ವೀಡಿಯೋಲ ಮಲ್ತೊಂದಿತ್ತೆ. ವೀಡಿಯೋ ಉಲಾಯಿದ ಪೂರ ಬೊಡ್ಚಿ ಪಂಡೇರು. ಬೊಕ್ಕ ಯಾನ್ ಯೂಟ್ಯೂಬ್ ಪಾಡ್ರೆ ಉಂಡು ಪನ್ನೇಕ ಆವು ಪಂಡೇರು. ದಾಲ ಪಂತುಜೆರ್ ಎಂಕಗುಲು. ಬೊಕ್ಕ ಮಧ್ಯಾಹ್ನ ಆತ್ ಕ್ಲಾರಿಟಿಲ ಬೈದಜಿ ದೊಂಬುಡು. ಅಂಚ ನನೊರ ತುಲೆ ಮಸ್ತ್ ಎಡ್ಡೆ ಮಲ್ತದ ಕ್ಲಾರಿಟಿಡ್ ಮಲ್ಪೆಯಾನು. ಉಂದೊಂಜಿ ತುಳುನಾಡ್ದ ನಮ್ಮ ಕತೆ ಕೇಂದ್ರಿಗೆ ಇಷ್ಟ ಆಪುಂಡು. ತುಳುನಾಡ್ದ ಪೂರ ವೀಡಿಯೋಸ್ ಪಾಡ್ಲೆ ಪಂತರ್. ಎರೆಗ್ ತುಳುನಾಡ್ದ ಪೂರ ನಮ್ಮ ರಿಚುವಲ್ಸ್ ಇಷ್ಟ ಉಂಡು ತುಲೆ, ಅಕುಲು ಎಂಕ್ ಲೈಕ್ ಮಲ್ತದ್, ಫಾಲೋ ಮಲ್ತದ್, ನನಾತ್ ವೀಡಿಯೋಸ್ ಪಾಡ್ರೆ ಸಪೋರ್ಟ್ ಮಲ್ಪುಲೆ. ಅಲ್ಲಿ ಉಂದು ನಂದಿಕೋಣ ಕುಡು ಪಾಡುವೆರು. ಬಾರಿ ಒಂಜಿ ಕಳೆ ಇತ್ತಿನ ಜಾಗ ಉಂದು. ಕುಡು ಪಾಡ್ದು ತಾರೈ ಪಾಡ್ ನೈಟ್ ಫುಲ್ ಆಪುಂಡು ಆ ಪೆಟ್ಕೇಡು ಕುಡು. ತುಲೆ, ನಾನೊಂಜಿ ದಿನ ಕರೆಕ್ಟ್ ಅದು ತೋಜವೆ ಫ್ಯೂಚರ್ಡ್. ಏತ್ ರಶ್ ಇತ್ತುಂಡಲ ಅಲ್ಪ ಎಂಕಲೆ ಉಲಾಯಿ ಬುಡಿಯೆರ್. ಪನ ಒಂಜಿ ಪ್ರಾಯದಾರ್ ನಡುಟು ಬಲೆ ಬಲೆ ಪಂಡೇರ್. ನಮಕ್ ಏತ್ ಮೋಕೆ ಪ್ರೀತಿ ಕೊರ್ಪೇರ್ ತುಲೆ, ಅವೇ ನಮಕ್ ಉಂಡು. ಐತ ಬೊಕ್ಕ ಒಣಸುಗ್ ಲೈನ್ ಉಂತಿಯಾನ್. ಅಮ್ಮ ಪಕ್ಕ ಪೋಯೆರ್. ಬೊಕ್ಕ ಯಾನ್ ಅರ್ಜುನ ಲೇಟ್ ಪೋದು ಲೈನ್ ಅಡೆ ಪೋಯ. ಮಸ್ತ್ ಎಡ್ಡೆ ಒಣಸು ಇತ್ತುಂಡು, ಮಸ್ತ್ ಎಡ್ಡೆ ಒಣಸು. ಬಾರಿ ಶೋಕು, ಬಾರಿ ಶೋಕು, ಬಾರಿ ಕಮ್ಮಿಯನ. ಕರೆಕ್ಟ್ ನಮ್ಮ ಪ್ರಿಪೇರ್ ಆದ್ ಪೋಂಡ ಕರೆಕ್ಟ್ ಆದ್ ವೀಡಿಯೋ ಮಲ್ಪೊಲಿ. ಅನ್ಎಕ್ಸ್ಪೆಕ್ಟೆಡ್ ವೀಡಿಯೋ ಮಲ್ತೀನಿ ಯಾನ್. ಮಲ್ಪೊಡ ಬೊಡ್ಚ ಮಲ್ಪೊಡ ಬೊಡ್ಚ ಪಂದ್ ಮಲ್ತೀನಿ. ಬೊಕ್ಕ ಕುಮಾರನ ಕತೆಲ ಪೂರ ಪಂಡೇರ್ ಅವ್ಲು, ಬಟ್ ಎಂಕಲ್ಪ ರೆಕಾರ್ಡ್ ಮಲ್ಪರೆ ಆತುಜಿ. ವನಸ್ದಲ್ಪ ಬಾಜನ ಮತ ತೂದು ಮಸ್ತ್ ಎಂಕ್ ಖುಷಿ ಆಂಡ್. ಮಲ್ಲ ಮಲ್ಲ ಬಾಜನ ಅವಲೇ ಪ್ರಿಪೇರ್ ಮಲ್ಪುನು. ಬೊಕ್ಕ ದೊಂಬು ಗಾಳಿಲ ಬರ್ಪುಂಡು ಮಧ್ಯಾಹ್ನದ ಐತ. ಬೊಕ್ಕ ಎಂಕಂತೂ ದೊಂಬುಡು ಮಸ್ತ್ ಸಾಕಾಂಡ್. ದೇಪಣ್ಣಗ ಆತ್ ಸೆಕೆ, ಆತ್ ದೊಂಬು ಮಿತ್ತತೆ, ಗುಡ್ಡೆದ ಮಿತ್ತತೆ. ಏತ್ ಟಯರ್ಡ್ ಆಪುಂಡು ಪನ್ನಾಗ, ನಮ ಫುಲ್ಲು ದೊಂಬುಡು ಸುತ್ತಾಡು ಪನ್ನಾನೆ ನಮಕ್ ಬಚ್ಚಿದ್ ಪೋಪುಂಡು. ಮಲ್ಲೆಜ್ಜಿ, ಖುಷಿ ಆಂಡ್ ಎಂಕ್. ಮಸ್ತ್ ಟೈಮ್ ಸ್ಪೆಂಡ್ ಮಲ್ತೆ ಯಾನ್ ಮೂಲು. ಪೆಜತ ಮರ ತೂಲೆ, ಬೊಕ್ಕ ಅವು ಪೂರ ತುಲೆ. ಉಂದಿತ್ತೆ ಯಾನ್ ಒಣಸಾಯಿ ಬೊಕ್ಕ ಪೋದು ಕೂಡ ರೆಕಾರ್ಡ್ ಮಲ್ತೀನಿ. ಪೂರ ಕಲ್ಲುದಾನೆ, ಏತ್ ಖುಷಿ ಆಪುಂಡು ಅದೇ. ಈ ಮರಟೆ, ಈ ಬೊಗೊರಿದ ಮರಗೆ, ಈ ಮರಟೆ ಕುಮಾರೇನ ಒಂದು ಕಳೆ ಉಂಡು ಪನ್ಪೆರ್. ಕಂಚಿದ ಕೋರಿಯಾದ ಕಾಂಡೆ ಕಿಲೆ ದಿನ ದುಂಬುದ ಕಾಲೋಡು ಕೇಂದೇರಿಗೆ, ದುಂಬುದ ಕಾಲೋಡು ಕೆಬಿಕ್ ಕೇಂದಣಂದು ಪನ್ಪೇರು. ಮೂಲದ ಕುಮಾರನ ದರ್ಶನ ಆಪುಂಡು. ಕುಮಾರೆ ಏನ ಪರಕೆ ಪಂಡಲ ಆಪುಂಡಿಗೆ. ಒಂಜಿ ಪೊಂಜೋನ ಬಾಲೆ ತೀರ್ಪೋದಿತ್ತಣ್ಗೆ. ಅಪ್ಪಗ ಆರು ಬುಲ್ತುದು, ಎನ್ನ ಬಾಲೆ ಕಿನ್ನೆ ತೀರ್ಪೋತುಂಡು, ಇಂಕ್ ಬಾಲೆ ಆತುಜಿ ಪಣ್ಣಿಕ್ ಬರ್ಪಿನ ಆಯನೋಗು ನಿಕ್ ಅವೇ ಬಾಲೆನ್ ಪಿರಕಂತು ಕೊರ್ಪೆ ಪಂದು, ಅವು ಕುಡೊಂಜಿ ಆಯನವನಾಗ ಅವೇ ಬಾಲೆನ್ ಪಿರಕಂತದು ಬಂಜಿನರಾದ್ ಪೆದ್ದುದು ಪಸೊಂಬೈದೇರಿಗೆ ಪನ್ನ ಆತ್ ಉಂಡು, ಕಟ್ಟುನಿಟ್ಟು ಉಂಡು. ಬೊಕ ದರ್ಶನೋಡು ಕರೆಕ್ಟ್ ರಾತ್ರಿ ದರ್ಶನ ಇಪ್ಪುಂಡು. ಕರೆಕ್ಟ್ ಪನ್ಪೇರಿಗೆ. ನಮಕ್ ಏನ ಪ್ರಾಬ್ಲಮ್ ಇತ್ತುಂಡಲ, ಏನ ಓಲು ಏನ ಇತ್ತುಂಡಲ ಅವೇನು ಕರೆಕ್ಟ್ ಪನ್ಪೇರು. ತುಲೆ, ಈ ಕುಮಾರನ ಕಟ್ಟೆ ಅಂಚಿಡು ತುಳಸಿ, ಅಂಚಿಡು ಅವಿ ಕುಮಾರನ ಮೂರ್ತಿ ಉಂಡು. ಅವು ಬ್ರಹ್ಮೇರ್ನ, ಈಶ್ವರ ದೇವೆರ್ನ ರೂಪೋಡು ಉಂಡು. ಪೂರ ಕೋಡಿಲ ಈಶ್ವರ ದೇವೆರ್ನಾನೇ ಉಪ್ಪುನ. ಅವು ಪನ್ನಗ ಅವೇ ದೇವೆರ್ನ ಅವತಾರನೆ ಪೂರ ಕೋಡಿ. ಗರಡಿ ಇಡಲ ತೂಪ ನಮ್ಮ ಬೈದೇರ್ಲು. ಅಂಚೆನೆ ಈ ತುಳುನಾಡ್ದ ಎನ್ನ ವೀಡಿಯೋಸ್ ನಿಕಲೆ ಇಷ್ಟ ಆಂಡ ಏನಪ್ಪ ಅಂದ್ ಹಿಂಗೆ ಕಮೆಂಟ್ ಮಲ್ತ್ ಪನ್ಲೆ. ಈ ಕೊಡಿ ಮರಕ್ಕೊಂಜಿ ಕೈ ಮುಗ್ಯುನಾನೇ ಉಂಡತಿ, ಅವೇ ಒಂಜಿ ನಮಕ್ ನೆಮ್ಮದಿ ಕೊರ್ಪಿನ ಬಾರಿ ಒಂಜಿ ಪುಣ್ಯ. ಕುಲ್ಲುಗ ಕುಲ್ಲುಗ ಪಂದೇ ಆಪುಂಡು. ಬಯ್ಯ ಬೊಕ ಕಾಂಡೆ ಮಿನಿ ಪೋಡು, ಏತ್ ಶೋಕ ಆಪುಂಡು. ನೆಟೈತೆ ಅಂಬಿದ ನೆಲನೇ ಉಪ್ಪುನು, ಅಂಬಿ ಅಡ್ಪುನು. ನನ ಮತ ಇಂಟರ್ಲಾಕ್ ಪಾಡೇರು, ಗೊತ್ತುಜಿ ಜೀರ್ಣೋದ್ಧಾರ ಆಯಿನಿ. ಆಂಡ ಉಂದೇ ಇಷ್ಟ ಅತೆ ಅಂಬಿದ ಮತ ನೆಲ. ಮುಲ್ಪ ಒಂಜಿ ಮಂಟಪ ಉಂಡು, ಅವುಲ ಏನ ಪಂದ್ ಕೇಂದುಜಿ ಯಾನ್. ಈ ಕುಡು ಪಾಡ್ನೆ ಜಾಗ ಉಂಡಾತೆ. ಇಂಚ ತೂಲೆ, ಏತ್ ಖುಷಿ ಆಪುಂಡು ಅತೆ. ದುಂಬುದ ಪರಾಕದ ಸ್ಟೈಲಡೆ ಉಂಡು ಅವು. ದೊಂಬುಗಂತೆ ವೀಡಿಯೋಲ ಲಾಯ್ಕ್ ಬೈಜಿ. ಬೊಕ ಉಂದು ನಾಗದೇವೆರ್ನ ಉಂದುಲ ಬಾರಿ ಕೈ ಮುಗ್ಗಿದ್ ಪೋಂಡ ಎಡ್ಡೆಗೆ. ಅರ್ಜುನ ಗೊಬ್ಬುನಗೆ ಕಿನ್ನೆ ಜೋಕುಲೆ ಉಂದೆ ಬೈಯಲೆದ. ನಮಕೇನು ಉಂಡತೆ, ಏನು ಉಂಡು ಪಂದ ಜೋಕ್ಲೆಗ್ ಉಂದೆ ಬೋಡತ ಬಾಬು. ಕೃಷ್ಣ ಪ್ರೀತಿ ರಾಗದಲ್ಲಿ. ಖುಷಿಯಾ? ಫುಲ್ ಖುಷಿ. ತೋಜಲೆ ಗೊಬ್ಬುನ. ಒಲವಿನ ಶರಮಳೆಯನ್ನು ಚೆಲ್ಲಿ. ಕಿನ್ನೆ ಒಪ್ಪನ ಜಾತ್ರೆ ಪೋಂಡ ಕುರ್ಲು ಖರ್ಜೂರ ಮಿಠಾಯಿ ಪೂರ ಗೆತ್ತೊಂಬಿನ ಅವೇ ಪೂರ ಇಷ್ಟ ಅದೇ. ಅರ್ಜುನ್ ಗೊತ್ತುಲೆ ಈ ಕಮ್ಮಿ ಕಮ್ಮಿದ ಮತ ನಮ್ಮ ಗೊಬ್ಬುನ ಗೆತ್ತೊಂಬತ್ತ ಐಟಾಯ ಖುಷಿ ಮಲ್ಪುವೆ. ನಮಕ್ ಏತೆ ತಲೆ ಗೆತ್ತುಕೊರೋಲಿ ಆಂಡ ಉಂದೇಟಿ ತಿನ ಖುಷಿ ಐಟಿ ಇಜ್ಜಿ. ನಮ್ಮ ಹಳ್ಳಿದ ಒಂಜಿ ತುಳುನಾಡ್ದಾಗ ನಾವು ರಿಯಲ್ ಜೀವನ ಪಂಡ ಉಂದೆ ಇಂಚೆನೆ ನಮ್ಮ ಪೂರ ಜಾತ್ರೆಗೆ ಐಕನೆಕ್ ಪೋದು. ಆಲಡೆಗ್ ಪೋದು ಬತ್ತ ಎಂಕುಲು. ಆಲಡೆ ಕಾಂಡೆ ಯಾನ್ 11 ಗಂಟೆ ಬಿದಾರ್ದೆ. ಮುಲ್ತು 12 12 ಆಯ್ತನ್ ಪೋನಾಗ. ಅಮ್ಮನೆಲ್ಲ ಬತ್ತು ಪೋಯಿನಿ ಯಾನ್. ಇಸ ಮೂಲೆ ಉಲ್ಲ. ಕಿನ್ಯದ ಪುರ ನೆನಪಾಂಡ್. ನಮ್ಮ ಬಾಲ್ಯಡ್ ಪುರ ಎಂಚ ಉತ್ಸವ ಜಾತ್ರೆ ಪೋಂದಿತ್ತ, ಅಂಚ ಪುರ ನೆನಪಾಂಡ್ ಎಂಕ್. ಆಕ್ಚುಲಿ ಮಸ್ತ್ ಖುಷಿ ಆಂಡ್. ಇನಿ ಯಾನ್ ಮಸ್ತ್ ಟೈಮ್ ಸ್ಪೆಂಡ್ ಮಲ್ತೆ ಅಲ್ಪ. ಕುಮಾರಿ ನಮ್ಮ ಸಿರಿ ಬೊಕ್ಕ ಸಿರಿಕುಮಾರನ ಕತೆ ಉಂಡತ ನಮ್ಮ ತುಳುನಾಡ್ದ, ಅವೇ ಕತೆ ಒಂದು ಪನ್ನಾಗ ಕುಮಾರಿ ಮಾಯಾತಿನ ಜಾಗ, ಕುಮಾರಿ ಮಾಯಾತಿನ ಜಾಗವು. ಅಲ್ಪ ಒಂಜಿ ಮರ ಉಂಡತ, ಯಾನ್ ಮರ ತೋಜಯೆ. ಐಟ್ ಕುಮಾರಿ ಮಾಯಾತಿನ್ಗೆ ಬೊಳ್ಳಿದ ಕೋರಿಯಾದ ಬುಲ್ದಿನ್ಗೆ ಕಲ್ಕ್ ಬೊಳ್ಳಿದ ಕೋರಿ, ಕಂಚಿದನ ಬೊಳ್ಳಿದನ ಕೋರಿಯಾದ, ಬೊಳ್ಳಿದ ಕೋರಿಯಾದ ಕಂಚಿದ ಕೋರಿಯಾದ ಕಿಲೆದಿನ ಕತೆಗೆ. ರಾತ್ರಿಗೆ ದರ್ಶನ ಪುರ ಉಂಡು ಕುಲ್ಲೆ ಬಂಡೇರು. ಅಂಚ ಎಂಕ್ ಬೊಕ ರಾತ್ರಿಗೆ ಈ ಸರ್ತಿ ಆಪುಜಿ. ಈ ಸರ್ತಿ ಜೀರ್ಣೋದ್ಧಾರ ಉಂಡು. ಜೀರ್ಣೋದ್ಧಾರ ಆಯಿನೆ ಕೋಲ ಪುರ ಉಂಡಿಗೆ ಬರ್ಪಿ ವರ್ಷ. ಅಂಚನೆ ದೇವೇರು ಬರ್ಪಿ ವರ್ಷ ಎಂಕಲೇನು ಅಡೆಗ್ ಕೋಲ ಪೋಪಿಲೆಕ ಮಲ್ಪಾಡು. ಅಂಚನೆ ಎನ್ನ ಚಾನಲ್ನ ಯೂಟ್ಯೂಬ್ ಎಡ್ಡೆ ಮಲ್ಪಾಡು, ಆಯ್ತಾ? ಬೊಕ್ಕ ನಮಡ ಆಯ್ನ ಆತು ಐಕ್ ಏತ್ ನಮಡ ಸಹಾಯ ಆಪುಂಡು ಆತು ಸಹಾಯ ಮಲ್ಪುನಕ್ಕ ಮಲ್ಪಾಡು ಬಂದು ಯಾನ್ ಮಾತೆರೆಗಲ ಎಡ್ಡೆ ನಟ್ಟು. ಎನ್ನ ಯೂಟ್ಯೂಬ್ ತೂಪಿನಗಲೆಗ್ಲ ಎನ್ನಗಲೆಗ್ಲ ಎನ್ನ ಸಬ್ಸ್ಕ್ರೈಬರ್ ನಗಲೆಗ್ಲ ಬೊಕ್ಕ ಎನ್ನ ಯೂಟ್ಯೂಬ್ ತೂಪಿನಗಲೆಗ್ಲ ಮಾತೆರೆಗ್ಲ ಯಾನ್ ಬ್ರಹ್ಮರೆಡ ನಮ್ಮ ಎಡ್ಡೆ ನಟ್ಟೆಗ. ಬೊಕ್ಕ ಕುಮಾರ ಸಿರಿನ ಕತೆ, ತುಳುನಾಡ್ದ ಕತೆ ತ ಒಂಜಿ ಜಾಗ ತೋಜದೆ ಯಾನ್. ಅಂಚಾದ್ ನಿಗುಲು ಎಂಕ್ ಸಪೋರ್ಟ್ ಮಲ್ಪುವರ್ ಪಂದ್ ಎನ್ನುವೆ ಯಾನ್. ಎನ್ನ ಅಟ್ಟಿಲ್ದಲ ಪೂರ ತೂಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ್ಕ ಮಾತೆರೆಗ್ಲ ಎನ್ನ ವೀಡಿಯೋಸ್ ಕಡಪುಡ್ಲೆ. ಬೊಕ್ಕ ಎಂಕ್ ಸಪೋರ್ಟ್ ಮಲ್ಪ್ಲೆ. Thank you, ಬಾಯ್. ಯಾನ್ ಆಯ್ನಾತ್ ವೀಡಿಯೋ ಮಲ್ತೆ ಅಲ್ಪ. ಯಾನ್ ಬಂಗಾಣಿ ಎಂಕ್ ಪನ್ನ ದೊಂಬು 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 ಪಣ್ಣ ದೊಂಬು ಪಣ್ಣ ತಡೆ ತೊಂದರೆ ನಾವು ಒಂದಿತ್ತಜಿ. ಗಾಡಿಲ ನಮ್ಮ ಓಲ ದೂರೋಡ್ ಪಾರ್ಕ್ ಮಲ್ತದು. ಬೊಕ್ಕ ಮಿತ್ತು ನಡತೊಂಪೋದು ಬೈಯಾಗ ಪೋಡ ಅತಡ ಕಾಂಡೆ ಪೋಡ ಆ ಜಾಗ. ಎಂಕುಲು ಯಾಪಲ ಪೋಂದಿಪ್ಪು ನಡು ನಡುಟು. ಅಪ್ಪಗೆ ಅನಿಗಲೆ ಐಟದ ಫುಲ್ ವೀಡಿಯೋ ತೋಜವೆ. ಅಲ್ಪ ಪನ ಅಂಕಲ್ ಒಂಚೂರು ಬಂಗ ಅಪ್ಪುಂಡು ಪಂತ್ ಜರ. ಅಂಚದಾಲ ಯಾನ್ ಪಂಡೆ ಎನ್ನ ಯೂಟ್ಯೂಬ್ ಪಾಡ್ರೆ ಉಂಡು, ಯಾನ್ ಪಂಡೆ ಎನ್ನ ಯೂಟ್ಯೂಬ್ ಪಾಡ್ರೆ ಉಂಡು ಪಂದ್. ಅಂಚದಾಲ ಪಂತ್ ಚೇರು ಆವು. ಎಂಕ್ ಸಪೋರ್ಟ್ ಮಲ್ಪ್ಲೆ. ಸಿಕ್ಕುವೆ ನೆಕ್ಸ್ಟ್ ವೀಡಿಯೋ. ತುಳುನಾಡ್ದ ಪೂರ ಎಡ್ಡೆ ವೀಡಿಯೋಸ್ ತೋಜ ಒಂದುಲ್ಲೆ ಮರಣಿಯಾನ್ ಮಾರಿ ಪೂಜೆದ ತೋಜಯೆ, ಇನ್ನು ಆಲಡೆದ ತೋಜ ಒಂದುಲ್ಲೆ. ಎಂಕ್ ತುಳುನಾಡ್ದ ಪೂರ ತೋಜವನ್ ಪನ್ನ ಮಸ್ತ್ ಇಷ್ಟ. ಯಾನ್ ಅವೇನು ಕರೆಕ್ಟ್ ಆದ ಪೂರ ಫಾಲೋ ಮಲ್ಪೆ. ತುಳುನಾಡ್ದ ಪೂರ ನಮ್ಮ ರಿಚುವಲ್ಸ್ ರಿಚುವಲ್ಸ್ ಪೂರ ಸಪೋರ್ಟ್ ಮಲ್ಪುಲೆ. Thank you.